ಸೊಲ್ಮೆಲು ನಮಕುಡ್ಲ ತುಳು ವಾರ್ತೆಲು ಯಾನ ಶೀಲಾ ಕುಂದರ್ ಇತ ವಾರ್ತೆ ದಿವರ 2025-26ನೇ ಸಾಲದ 10ನೇ ಕ್ಲಾಸ್ ಪರೀಕ್ಷೆಡ್ ದಕ್ಷಿಣ ಕನ್ನಡಗೂ 1ನೇ ಸ್ಥಾನ, ಒಡಿಪುಗೂ 2ನೇ ಸ್ಥಾನ, ಉತ್ತರ ಕನ್ನಡ ಜಿಲ್ಲೆಗೆ 3ನೇ ಸ್ಥಾನ 7 ಜೋಕ್ಲೆಗೆ ಆಜುನೂತ 25 ಮಾರ್ಕ್ ಬೈದನಂದು ರಾಜ್ಯದ ಶಿಕ್ಷಣ ಮಂತ್ರಿ ಮಧು ಬಂಗಾರಪ್ಪ ಘೋಷಣೆ ಮಲ್ದೇರ. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸ್ವಲ್ಪ ತೆನ್ಮಬುಟ್ಟ 40% ಪಾಸ್ತ ಒಟ್ಟಿಗೂ 1ನೇ ಸ್ಥಾನ, ಒಡಿಪುಗೂ ಸ್ವಲ್ಪ ತೆನ್ಮಬುಟ್ಟ 18% ಒಟ್ಟಿಗೂ 2ನೇ ಸ್ಥಾನ, ಸ್ವಲ್ಪ ತೆನ್ಮಬುಟ್ಟ 9% ಎತ್ತದು ಉತ್ತರ ಕನ್ನಡ ಜಿಲ್ಲೆಗೆ 3ನೇ ಸ್ಥಾನ ಬೈದಣಂದು ರಾಜ್ಯದ ಶಿಕ್ಷಣ ಮಂತ್ರಿ ಮಧು ಬಂಗಾರಪ್ಪ ಪಂತೆರ ಸುದ್ದಿಕುಟ್ಟುಡು ಮಂತ್ರಿಯರ 2025-26ನೇ ಸಾಲದ 10ನೇ ಕ್ಲಾಸ್ ಪರೀಕ್ಷೆದ ಪಾಸ್ ಪೇಲು ಗೊತ್ತು ಮಲ್ತದ ಪಾತೆಡ್ದು ಕಲಬುರಗಿ ಜಿಲ್ಲೆ ಕಿರಿದ ಸ್ಥಾನಡುಂಡು ರಾಜ್ಯಡು 7 ಜೋಕುಲು ಆಜಿನೂತ 25 ಮಾರ್ಕ್ ದೇದಿರಂದು ಘೋಷಣೆ ಮಲ್ತಿನಾರು. ಮಧು ಬಂಗಾರಪ್ಪ ಪರೀಕ್ಷೆಡ್ ಬಾರಿ ಹೆಚ್ಚ ಮಾರ್ಕದೆತ್ತಿನ ಬರೋ ಕಲ್ಪನಕ್ಲೆಗೆ ಮೆಚ್ಚಿಗೆ ತಿರುಪಾಯರು. ಪೇಲಾಯಿನ ಜೋಕುಲು ಪೋಡಿಡೊಂದಿಜ್ಜೆ 2ನೇ ಸರ್ತಿ ಪರೀಕ್ಷೆ ಬರೆಪುನ ಅವಕಾಶ ಉಂಡು. ಪೇಲು ಐನಕ್ಲೆಗೆ ಈ ಸರ್ತಿ 3ನೇ ಪರೀಕ್ಷೆ ಉಪ್ಪುಜಿಂದಾರು ಪಂಡೆರು. ಒಡಿಪುದ ಪ್ರೀತಮ್ ಪೂಜಾರಿ ರಾಜ್ಯಡು ಸುರುತ ರ್ಯಾಂಕ್ ದೇದರ. ಒಟ್ಟುಗು ಚಿಕ್ಕೋಡಿದ ಪ್ರಾರ್ಥನಾ, ದಾವಣಗೆರೆದ ಭರತ್, ಚಿಕ್ಕಮಗಳೂರದ ಬೃಂದ, ಬೆಂಗಳೂರು ಉತ್ತರದ ಧನುಷ್, ವಿಜಯಪುರದ ಸೌಜನ್ಯ, ರಾಯಚೂರದ ಸುಖದೇವ್ ಇಂಚ ಏಳ್ವೆರು ಆಜುನೂತ 25 ಮಾರ್ಕ್ ದೆತ್ತದ ಸಾಧನೆ ಮಲ್ದರಂದು ಮಂತ್ರಿ ಮಧು ಬಂಗಾರಪ್ಪ ಪಂಡೆರ. ಪುತ್ತೂರದ ಬಿಜೆಪಿ ನಾಯಕ ಜಗನ್ನಿವಾಸ್ ರಾವ್ರ ನಮಗೆ ಕೃಷ್ಣ ಜೆ ರಾವ್ಗೂ ಎದುರಾದುಪ್ಪನ ಪ್ರೇಮ ಮೋಸದ ಕೇಸಡ್ ಕರ್ನಾಟಕ ಹೈಕೋರ್ಟ್ ಮಹತ್ವದ ಅಭಿಪ್ರಾಯ ತೆರಿಪಾದಣ. ಪುತ್ತೂರದ ಬಿಜೆಪಿ ನಾಯಕ ಜಗನ್ನಿವಾಸ್ ರಾವ್ರ ನಮಗೆ ಕೃಷ್ಣ ಜೆ ರಾವ್ಗೆ ಎದುರಾದಪ್ಪನ ಪ್ರೇಮ ಮೋಸದ ಕೇಸಡ್ ಕರ್ನಾಟಕ ಹೈಕೋರ್ಟ್ ಮಹತ್ವದ ಅಭಿಪ್ರಾಯ ತೆರಿಪಾದಿತ್ತದ. ಆರೋಪಿದವರನ್ನೇ ಜವಂದಿ ಪೆದ್ದಿನಿಡ್ದವರ ಅಲ್ಲಿನ ಮದುವೆ ಅಪ್ಪನವೇ ಸರಿ ಎಂದು ಕೋರ್ಟ್ ಪಂತಡ. ವಿಚಾರಣೆ ನಡಪೈನ ನ್ಯಾಯಾಧೀಶರು ಎಂ ನಾಗಪ್ರಸನ್ನ ಇತ್ತಿನ ಪೀಠ ಜವಂದಿ ಬೊಕ್ಕ ಬಾಲೆನ ಗತಿ ಇಜ್ಜಾಂದಿನ ಕ್ಲಾದ್ ಮಲ್ಪನವು ಸರಿಯತ್ತು, ಅಮ್ಮೆರಾದ ಬಾಲ್ಯದ ಆರೈಕೆ ಮಲ್ಪನವು ಆರೋಪಿನ ಕರ್ತವ್ಯ ಅಂದ ತೆರಿಪಾದಣ. ಆತೆಯತ್ತು ಜವಂದಿಗೆ ತಿಂಗುಲಿಗೆ 10,000 ರೂಪಾಯಿ ಜೀವನಾಂಶ ಕೊರಿಯರೆ ತಯಾರುಲ್ಲೆರ ಅಂದು ಪ್ರಶ್ನೆ ಪಾಡ್ದು ಏಪ್ರಿಲ್ 24 ವಿಚಾರಣೆ ದುಂಬುಕೊನುತುಂಡು. ಆರೋಪಿ ಪರಾದ ದುಂಬುದಿನ ವಕೀಲರು ಪಿ ಹೆಗ್ಡೆ ಒಂದು 7 ವರ್ಷದ ಪ್ರೀತಿ ಆದಿತ್ತದು ರಾಜಕೀಯ ಇರೋದಿಲ್ಲ. ಆರೋಪಿನ ಅಮ್ಮೆರನ ಮರ್ಯಾದೆ ದೆಪ್ಪೆರೆ ಈ ಕೇಸನ್ನು ಗಲಸೊಂದುಲ್ಲೆರಂದು ವಾದ ಮಲ್ತೆರ. ಆಂಡ ಬಾಲ್ಯದ ಎಡ್ಡೆಪ್ಪದ ದಿಟ್ಟಿಡ ಜವಂದಿನ ಮದಿಮೆಯರ ಕೋರ್ಟ್ ಸೂಚನೆ ಕೊಡ್ತುಂಡು. ಬೆದ್ರದ ಪುಚ್ಚೆಮೊಗೀರ್ ಭಾವದ ಬೆಳ್ಡ್ ದೈವದ ಭಂಡಾರನು ತಾಕೊಡೆ ಬರ್ಕೆ ಧರ್ಮ ನೇಮಗು ಕೊನೊನಗ ಸಂಕ ಪೊಲಿದು ಬುಡ್ದು ಪಲ್ಲಂಕಿ ಮಗಡ್ದು 10 ಜನಕ್ಕೂ ಪೆಟ್ಟಾಯಿನ ಈ ಸೇಸ ಸಂಗತಿ ನಡೆತದಂಡ. ಬೆದ್ರದ ಪೊಚ್ಚೆಮುಗೇರ್ ಭಾವದ ಬೆಳ್ಡ್ ಕೊಡಮಂದ ದೈವದ ಭಂಡಾರನು ತಾಕೊಡೆ ಬರ್ಕೆ ಅಮ್ಮಿಕೋಟ್ಯನ್ ಪೊನ್ಪುನರ್ನ ಇಲ್ಲಡು ಬುಧವಾರ ರಾತ್ರಿ ನಡಪರೆ ಎತ್ತಿನ ಧರ್ಮ ನೇಮಗು ಕೊನೊನಗ ಸಂಕ ಪೊಲಿದು ಪಲ್ಲಂಕಿ ಮಗಡ್ದು ತೋಡುಗು ಬುಡ್ದು 10 ಜನಕ್ಕೂ ಪೆಟ್ಟಾಯಿನ ಇಸೇಸ ಸಂಗತಿ ನಡೆತದಂಡ. ಹರೀಶ್ ಪನ್ಪನರಿಗೆ ಜೋರ್ದ ಪೆಟ್ಟಾದಿತ್ತದು. ಮುಕ್ಕಾಲ್ದಿ ಸುನಿಲ್ ಶೆಟ್ಟಿ ಮಾರೂರು, ಲೋಕೇಶ್ ಭಂಡಾರಿ, ರಾಜೇಶ್, ಯಶೋಧರ, ಅಶೋಕ, ದಿನೇಶ, ಪ್ರವೀಣ್ ಶೆಟ್ಟಿ, ಲೋಕೇಶ, ಉದಯ ಇಂಚ 5 ಜನಕ್ಕೂ ಪೆಟ್ಟಾಯಿನ ಬಗೆಟ್ ವರದಿ ಆತಂಡ. ಭಾವದ ಗುತ್ತೊಡ್ದು ಧರ್ಮ ನೇಮಗು ಪಲ್ಲಂಕಿಡು ಭಂಡಾರ ಒಂದು ಪನಗ ನಡ್ತೊಂದು ಪೋಪು ನಕ್ಲಿಗೆ ತೋಡು ಕಡೆಪರೆ ಎತ್ತಿನ ಸಂಕನೆ ಪುಲಿತಂಡ. ಈ ಪೊರ್ತುಡು ಪಲ್ಲಂಕಿ ಮಗಡ್ದು ಊರ್ನಿಡ್ದವರ 80 ಜನಕ್ಕೂ ಪೆಟ್ಟಾತಂಡ. ಕೊಂಬು, ಬ್ಯಾಂಡ್, ತಾಸೆ, ವಾದ್ಯ ಮೆಳ್ಳೋಡು ಭಂಡಾರ ಪೋಂದಿತ್ತಂಡ. ಪಲ್ಲಂಕಿಡಿತ್ತಿನ ಮುಗಮೂರ್ತಿ ಬೊಕ್ಕ ಬೇತೆ ಸಾಧನಲು ತಿಡ್ತುಬೂಡ್ದು ಪಲ್ಲಂಕಿಗೆ ಪುಗೇಲ್ ಕೊರ್ನಕ್ಲು ಐತಡಿಟ್ಟು ತಿಕ್ಕಲ್ದು ಪೆಟ್ಟಾತಂಡ. ಪೆಟ್ಟಾಯಿನಕ್ಲೆನ ಆಸ್ಪತ್ರೆಗೆ ಸೇರ್ಸಾದಿರ. ಭಂಡಾರ ಪೋನಗ 25 ಜನ ಇತ್ತೆರ. ಪೊಲಿದು ಪೂರ್ಣ ಸಂಕ ಐವರ್ದುಲ ಹೆಚ್ಚ ವರ್ಷದಾತ ಪರಸಂಕ ಆದಿತ್ತನಂದು ತಿರಿದು ಬೈದಂಡ. ಕುಡ್ಲದ ಅತ್ತಾವರ ನಂದಿಗುಡ್ಡೆ ಮಾರ್ಗದ ಶ್ರೀ ಅಯ್ಯಪ್ಪ ಸ್ವಾಮಿ ಕ್ಷೇತ್ರಡು ಗುರುವಾರ ಕಾಂಡ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಜೀವ ಕುಂಭಾಭಿಷೇಕ ಬೊಕ ಬ್ರಹ್ಮ ಕುಂಭಾಭಿಷೇಕ ನಡಪಾಯರು. ಕುಡ್ಲದ ಅತ್ತಾವರ ನಂದಿಗುಡ್ಡೆ ಮಾರ್ಗದ ಶ್ರೀ ಅಯ್ಯಪ್ಪ ಸ್ವಾಮಿ ಕ್ಷೇತ್ರಡು ಗುರುವಾರ ಕಾಂಡೆ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮ ಕುಂಭಾಭಿಷೇಕದ ಧಾರ್ಮಿಕ ಕಾರ್ಯಗಳು ಏಪ್ರಿಲ್ 13 ಮಟ ನಡ್ತೊಂದಿದ್ದದು. ಗುರುವಾರ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮ ಕುಂಭಾಭಿಷೇಕ ಠಾಣೆ ಆದಿತ್ತಂಡ. ಕುಡುಪು ಕೃಷ್ಣರಾಜ ತಂತ್ರಿಲೇನ ಪೌರಾಹಿತ್ಯಡು ಕ್ಷೇತ್ರದ ಮಾಧವ ಗುರುಸ್ವಾಮಿ ಬೊಕ್ಕ ಪಂದಲ ರಾಜವಂಶದ ನಾರಾಯಣ ವರ್ಮ ತಂಬುರಾನ್ ತಿರುವನಂತಪುರ ಇದ್ದದ ಧಾರ್ಮಿಕ ಕಾರ್ಯಗಳು ನಡತಂಡ. ಕಾಂಡೆ ಮುಗಿಲಿ ಕುಲ್ಲಾದ ಪೀಠ ಪ್ರತಿಷ್ಠೆ ಮಲ್ತದ ಶ್ರೀ ಅಯ್ಯಪ್ಪ
ಅಯ್ಯಪ್ಪ ಸ್ವಾಮಿನ ಪಿರ ಪ್ರತಿಷ್ಠೆ ಅಂಡ್ ಅಷ್ಟಬಂಧ ಲೇಪ ಪಾಡ್ದು ಜೀವ ಕುಂಭಾಭಿಷೇಕದ ಒಟ್ಟುಗು ಪ್ರಾಣ ಪ್ರತಿಷ್ಠೆ ಮಲ್ತೆರ ಗಣಪತಿ ಸುಬ್ರಹ್ಮಣ್ಯ ದುರ್ಗಾದೇವಿ ಇಂಚ ಪರಿವಾರ ದೇವಿರೆಗೆ ಪ್ರತಿಷ್ಠೆ ಮಲ್ತದ ಕಲಶ ಮೈತದ ಪ್ರಸನ್ನ ಪೂಜೆ ಮಲ್ತೆರ ಶ್ರೀ ಅಯ್ಯಪ್ಪ ಸ್ವಾಮಿಗೆ ಬ್ರಹ್ಮ ಕುಂಭಾಭಿಷೇಕ ಕಲಶಾಭಿಷೇಕ ನಡಪಾದ ಪ್ರಸನ್ನ ಪೂಜೆ ಮಲ್ತದ ಭಕ್ತರಿಗೆ ಪ್ರಸಾದ ಕುರಿಯರು ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಅಟಣೆ ಆದಿತ್ತಂಡ ಅಯ್ಯಪ್ಪ ಭಕ್ತ ಸಮಿತಿದ ಗುರುಕಾರ್ಯರು ಸೂರಜ್ ರಾಘವನ್ ಕಾರ್ಯಗುರುಕಾರ್ಯರು ಮುರಳೀಧರ ಬೊಕ್ಕ ಗೋಕುಲದಾಸ್ ಮರ್ಯಾದಿ ಪಣ ಗುರುಕಾರ್ಯರು ಸಂತೋಷ್ ಶೆಟ್ಟಿ ಮರ್ಯಾದಿ ಗುರುಕಾರ್ಯರು ಶಾಸಕರ್ಲಾದುಪುನ ಡಿ ವೇದವ್ಯಾಸ ಕಾಮತ್ ಎದ್ಕೊನ್ನ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ರತೀಂದ್ರನಾಥ ಎಚ್ ಅತ್ತಾವರ ಗುರುಕಾರ್ಯರು ರಾಜರತ್ನ ಸನಿಲ್ ಮರ್ಯಾದಿ ಕಾರ್ಯಂತರ ಜನಾರ್ದನ ಅತ್ತಾವರ ಬೊಕ್ಕ ಮೋಹನ ಪೂಜಾರಿ ಮಿತ್ತ ಮೊಗೇರ್ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಸೂರ್ಯಕಾಂತ ಪ್ರಧಾನ ಕಾರ್ಯಂತರ ಕ್ಷಿತಿ ಮಮ್ಲೂರು ಬೊಕ್ಕ BS ವೇಣುಗೋಪಾಲ್ ಸಂಘಟನಾ ಕಾರ್ಯಂತರ ಅಕ್ಷಿತ್ ಅತ್ತಾವರ ಪಣವ್ ಗುರುಕಾರ್ಯರು ವಿನೋದ್ ಕುಮಾರ್ ಮರ್ಯಾದಿ ಸಲಹೆಗಾರರು ಎ ಸುರೇಶ್ ಬಾಬು ಯಾದವ ಕರಂಗಲಪಾಡಿ ಮೋಹನ್ ಪಟೇಲ್ ఒక ಮಾತಾ ಪದಾಧಿಕಾರುలు ಸದಸ್ಯರು ఒక ಊರು ಪರ ಊರ್ಲೆನ ಅಯ್ಯಪ್ಪನ ಭಕ್ತರ ಬ್ರಹ್ಮ ಕುಂಭಾಭಿಷೇಕದ ಕಾರ್ಯನು ಪುರ್ಲು ಮತ್ತು ಕೊರಿಯರು ವಾಮತ ಧರ್ಮದಾಯಗಳ ಶನಿ ಉಂಡೊಂದು ಪಂಡಿನ ಶಾಸಕರ ವೇದವ್ಯಾಸ ಕಾಮತ್ ಕ್ಷೇತ್ರಗೂ ಅಗತ್ಯ ಉಪ್ಪುನ ಜಾಗಿನ ದಾನಿಲು ಸೇಡ್ದ ದೆಪ್ಪಾದ ಕೊರಡೊಂದು ಕೇನೊಂದಿರ ಕುಡ್ಲದ ಪದವು ಕುಲಶೇಖರ ಶ್ರೀ ಶನೇಶ್ವರ ದೇವಸ್ಥಾನಡು 4ನೇ ದಿನದ ಧಾರ್ಮಿಕ ಸಭೆಟ್ ಆರು ಗುರ್ಕಾರ್ಮೆ ವಹಿಸಿದ ಪಾತಿರಿಯರು ಕುಡ್ಲದ ಪದವು ಕುಲಶೇಖರದ ಶ್ರೀ ಶನೈಶ್ಚರ ದೇವಸ್ಥಾನಡು ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದಲ್ಲಿ ಕೊಡು 4ನೇ ದಿನದ ಧಾರ್ಮಿಕ ಸಭೆ ಬುಧವಾರ ನಡೆತಂಡ ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತರ ಭಾಸ್ಕರ ಚಂದ್ರ ಶೆಟ್ಟಿ ಎತ್ಕೊಂಡರು ಗುರುಕಾರ್ಮೆ ವಹಿಸ್ತಿನ ಶಾಸಕರು ವೇದವ್ಯಾಸ ಡಿ ಕಾಮತ್ ಬಿನ್ನೇರ್ನ ಒಟ್ಟು ಸೇರಿಕೆಡು ಧಾರ್ಮಿಕ ಸಭೆಯನ್ನು ಉದ್ದೀಪನ ಮಲ್ತಿರ ವೇದವ್ಯಾಸ ಕಾಮತ್ ಪಾತಿರ್ದ ಕ್ಷೇತ್ರಗ ಅಗತ್ಯ ಉಪ್ಪುನ 20 ಸೆಂಟ್ಸ್ ಜಾಗೆಡು 1 ಸೆಂಟ್ಸ್ ಜಾಗಿಗೆ 80 ಲಕ್ಷ ರೂಪಾಯಿ ಬಿಲೆನು ಒರಿ ಭಕ್ತರು ಕೊರ್ಪೆ ಪಂತೆರ ಬಾಕಿ 14 ಲಕ್ಷ ರೂಪಾಯಿನ ದಾನಿಲು ಒಟ್ಟು ಸೇರಿದ ದೆಪ್ಪಾದ ಕುರುಡು ವಾಮಾತ ಧರ್ಮದಾಯಿಗಳ ಶನಿ ಉಂಡು ಹಿಂದೂ ಧರ್ಮದ ಉದ್ಧಾರಗೂ ಮಾತಿರ್ಲ ಸಹಾಯ ಕುರುಡೊಂದು ಪಂಡಿರ ಪದವು ಶನೀಶ್ವರ ದೇವಿರನ ಭಕ್ತರು ಬೊಂಬೈದ ಉದ್ಯಮಿ ಸಂಜಯ್ ಶಂಕರ್ ಮೋರೆ ಪಾತಿರ್ದ ಈ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊನ್ನವು ಎನ್ನ ಸೌಭಾಗ್ಯ ಶಾಸಕರ ಜಾಗದ ಹೆಸರು ಪಂತಿರ ಭಗವಂತೆ ಕೈಬುಡೆಯರಂದು ಪಂಡಿರ ಕುಡ್ಲದ SL ಶೆಟ್ ಸಂಸ್ಥೆದ ರವೀಂದ್ರ ಶೆಟ್ ಪಾತಿರ್ದ ದೇವಸ್ಥಾನ ಒರಿಯರ್ದ ಅಪ್ಪುಜಿ ಮಾತಿರ್ನಲ ಸಹಾಯ ಸಹಕಾರ ಬೋಡು ತಟ್ಟುನ ಶನಿ ಪೋನಗ ಎಡ್ಡೆ ಹಾಪುಂಡು ಆಂಡ ಮುಲ್ಪದ ಶನಿ ಮಾತ್ರೆಗ್ಲ ಎಡ್ಡೆನೇ ಮಲ್ಪಿರಂದು ಪಂಡಿರ ಮೇಗಿನ ಮನೆ ಮಂಜಣ್ಣ ಶೆಟ್ಟಿ ಹೋಟೆಲ್ ಉದ್ಯಮಿ ದಾಮೋದರ ಶೆಟ್ಟಿ ಕಾಳಿಕಾಂಬ ದೇವಸ್ಥಾನ ಕುಡ್ಲದ ಆಡಳಿತ ಮುಕ್ತೇಸರರ ಸುಂದರಾಚಾರ್ಯ ಸುಬ್ರಹ್ಮಣ್ಯ ಭಜನಾ ಮಂದಿರದ ಗುರುಕಾರ್ಯರ ಅವಿನಾಶ್ ಬಂಗೇರ ಫುಡ್ ಇಂಡಸ್ಟ್ರೀಸ್ದ ವಿನ್ಸೆಂಟ್ ಕೊರೆಯ ಉದ್ಯಮಿ ಅನಿಲ್ ರಾವ್ ಉದ್ಯಮಿ ಮಹಾಬಲ ಕೊಟ್ಟಾರಿ ಪದ್ಮನಾಭ ಗುರುಸ್ವಾಮಿ ದೇವಸ್ಥಾನ ಕಟ್ಟಿನ ಸಮಿತಿದ ಗುರುಕಾರ್ಯರ ಕದ್ರಾ ನವನೀತ ಶೆಟ್ಟಿ ದಾನಿ ಯಶೋಧರ ಸಮಿತಿಲನ ಕಿರಣ್ ರೈ ಕುಸುಮ ಶಶಿಕಲಾ ಭರತ್ ಧಾರ್ಮಿಕ ಸಭೆಟ್ಟು ಪಾಲ್ದೆತ್ತೊಂಡೆರ ಕಿಶೋರ್ ಕೊಟ್ಟಾರಿ ಸೊನ್ನ ಸಂದಾಯರ ಪ್ರವೀಣ್ ಕುಂಪಲ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರ ಶನಿ ಎಲ್ಲರಿಗೂ ಬಹಳ ಬೇಕಾದಂತಹ ದೇವರು. ಆ ರಾಜ ಉಪ್ಪು ಮಹಾರಾಜ ಉಪ್ಪು ದೇವರುಪ್ಪು ಮಾನವರುಪ್ಪು ಏರಗಲ ಬುಡಂದೆ 10 ನಂಚಿನ ಸಾಮರ್ಥ್ಯಪ್ಪು ನಂಚಿನ ಏರಗಂದ ಕೇಂಡ ಕೇವಲ ಶನಿ ಮಹಾರಾಜರಿಗೆ ಮಾತ್ರ ಎಂಕ ಕೋಡೆ ಬನ್ನಾಗ ಒಂಜಿ ಜನ ಸಿಕ್ಕೇರು ಅಡ ಕೇಂಡೆ 1 ಸೆಂಟ್ಸ್ಗೆ ಏತ್ತು ಎಂದು ಕೇಂಡಿರ 80 ಲಕ್ಷ ರೂಪಾಯಿ ಎಂದು ಬಂಡೆ ಎನ್ಮ ಆಪುಂಡ ಇದು ಹೊರಡೆ ಕೊರಡಂದಿಚ್ಚಿ ಹಂತ ಹಂತವಾದ ಕೊರಲೆ ಎಂದು ಬಂಡೆ ದಾಮೋದರಣ್ಣ ಹಂತ ಹಂತವಾದ ಕೊರಲೆ ಎಂದು ಬನ್ನಾಗ ಆರು ಪಂಡೇರಿ 1 ಸೆಂಟ್ಸ್ ಉಪ್ಪಾಡು ಬಣ್ಣದು ನನ್ನ 14 ಸೆಂಟ್ಸ್ಗೆ ಜಾಗಕ್ಕೆ ದನಿ ಆಡೋಡು ಇನ್ನೀತ ಉಲ ಎಂಕ್ಲೆ ಒಂಜಿ 7 ಸೆಂಟ್ಸ್ ಜಾಗ ಆವೋಡು ಅಂದ ಪನ್ಪುನಂಚಿನ ಬೇಡಿಕೆ ಎಂಕಲ್ನ ಮನವಿ ಉಂಡು. ಶನಿ ಬಕ್ಕನ್ನಾಗೆ ಮಾನವರಾದ ಪುಟ್ಟಿನ ವಾ ಜಾತಿ ವಾ ಮತ ವಾ ಧರ್ಮದಾಯಗಳು ಉಂಟು ಐಕಾದ ಅಕಲ್ನ ಪೂರ ಸಹಕಾರಕ್ಕೆ ತಂದು ಈ ಶನಿ ದೇವಸ್ಥಾನದ ಕಾರ್ಯ ಎಡ್ಡೆ ಅವರು एक छत्र के नीचे आए, जिसकी वजह से हम सब लोग अपना हिंदू समाज का जो पवित्रता है, जो हमारी जो परंपरा है, हमारी जो रूढ़ी है, विकास है, वो एक साथ हम लोग कर सके और विकसित भारत को जो हम जो ये करना है वो से हम अचीव कर सके. और इसीलिए ये जो वेदव्यास कामित जी ने जो कहा जो लैंड के बारे में, जरूर है कि भगवान श्री ऐसे तो हम कुछ देने वाले हैं नहीं, जो भी करवाते हैं वही करवाते हैं, भगवान करवाते हैं और उनकी दया से जो भी पॉसिबल होगा वो जरूर करेंगे. उसके लिए कोई चिंता वाली बात नहीं है. थैंक यू सो मच. थैंक यू. ಇದೆಲ್ಲ ದೇವಸ್ಥಾನ ಕೆಲಸ ಎಲ್ಲ ಒಬ್ಬರು ಸೇರಿ ಮಾಡೋದಲ್ಲ, ಎಲ್ಲರ ಸಹಕಾರ ಆಗೇಬೇಕು. ನಮ್ಮ ಈಗ ದೀಪ ಹೊತ್ತಿಸುವಾಗ ಬೇರೆ ಬೇರೆ ದೀಪ ಇದು ಒಟ್ಟಿಗೆ ಮಾಡಿ ಒಂದೇ ಮಾಡಿದಾಗ ಬಲ ಜಾಸ್ತಿ. ಅದೊಂದು ಮೇಯ್ನ್ ಎಕ್ಸಾಂಪಲ್. ನಮ್ಮ ಅದೇ ರೀತಿಯಲ್ಲಿ ತಾವೆಲ್ಲ ಒಟ್ಟುಗೂಡಿ ಇಲ್ಲೇ ಜನರು ಇದ್ದಾರೆ. ನನ್ನ ಪರವಾಗಿ ನಮ್ಮ ಜಾಗೆಗೆ ಏನು ದಾನ ಕೊಡಿದ್ರು ಯಾವಾಗಲೂ ನಾನು ಸಿದ್ಧನಿದ್ದೇನೆ.
ಅದು ನಾನು ನನ್ನ ಪರವಾಗಿ ನಾನು ಕೊಡ್ತೇನೆ ಇಲ್ಲಿ ನಾನು ವಾಗ್ದಾನ ಮಾಡ್ತೇನೆ. ಪ್ರಧಾನಿ ನರೇಂದ್ರ ಮೋದಿಗೆ ಭಯೋತ್ಪಾದಕ ಪನ್ಪನ ಪಾತೆರ ಪಣ್ಣಿನವು ತಪ್ಪು ಮಾಪತ್ತು ನನ್ನ ಮಿತ್ತಿಗೆ ಇಂಚಿನ ಶಬ್ದ ಗಲಸರೆಬಲ್ಲೆಂದು ಗಂಗಾವತಿ ಶಾಸಕರ ಗಾಲಿ ಜನಾರ್ದನ ರೆಡ್ಡಿ ಪುತ್ತೂರು ಪಂತಿರ ಆರು ಮಲ್ಲಿಕಾರ್ಜುನ ಖರ್ಗೆರನ ಪಾತೆರಗೂ ಇರೋದ ತೋಜಾದಿರ. ಪುತ್ತೂರುಗು ಬೈದಿನ ಗಂಗಾವತಿ ಶಾಸಕರ ಗಾಲಿ ಜನಾರ್ದನ ರೆಡ್ಡಿ ಸುದ್ದಿ ಮಾಧ್ಯಮದ ಕ್ರೀಡ ಪಾತಿರ್ದು ಪ್ರಧಾನಿ ನರೇಂದ್ರ ಮೋದಿಗೆ ಎದುರಾದ ಭಯೋತ್ಪಾದಕ ಪನ್ಪುನ ಪಾತೆರ ಗಲಸಿದ್ನವು ತಪ್ಪು ಕಾಂಗ್ರೆಸ್ ರಾಷ್ಟ್ರೀಯ ಗುರುಕಾರ್ಯರ ಮಲ್ಲಿಕಾರ್ಜುನ ಖರ್ಗೆರನ ಈ ಪಾತೆರಗೂ ವಿರೋಧ ಮಲ್ಪುವ ಮಲ್ಲಿಕಾರ್ಜುನ ಖರ್ಗೆರ್ ನಂಚಿನ ನಾಯಕರಿಗೂ ಒಂದು ಎಟ್ಟೆ ಹತ್ತು ಈ ಪಾತೆರಗೂ ಕ್ಷಮಿಕೆಯನ್ನು ನತ್ತು ನನ್ನ ಏಪುಗ್ಲ ಇಂಚಿನ ಪಾತೆರ ಗಲಸರಬಲ್ಲೆಂದು ಪಂಡ್ಯರ ದೇಶದ ಸೌಹಾರ್ದತೆ ಅಭಿವೃದ್ಧಿ ಬಕ್ಕಲು ಕೊಡು ಭಾರತದ ಮರ್ಯಾದೆಯನ್ನು ಹೆಚ್ಚು ಮಲ್ತಿದಿನ ಪ್ರಧಾನಿ ನರೇಂದ್ರ ಮೋದಿ ನಂಚಿನ ವ್ಯಕ್ತಿನ ಈ ರೀತಿ ಅಪಮಾನ ಮಲ್ಪನವು ಸರಿಯತ್ತು ಒಂದು ಖರ್ಗೆ ಬಾಯಿತದ ಪಂಡಿನವತ್ತು ಅರೆನ ಹೃದಯಡು ಇಂಚಿನನೇ ಪಾತಿರಲು ಉಪ್ಪುನು ಎಂದು ಖರ್ಗೆರ ನಮಿತ್ತ ಜನಾರ್ದನ ರೆಡ್ಡಿ ಅಸಮಾಧಾನ ತೋಜಾಯಿರು. ನಮ್ಮ ದೇಶದ ನೆಚ್ಚಿನ ಪ್ರಧಾನಮಂತ್ರಿಗಳಾದ ಸನ್ಮಾನ್ಯ ನರೇಂದ್ರ ಮೋದಿಜಿಯವರನ್ನು ಈ ದೇಶದ ಕಾಂಗ್ರೆಸ್ ರಾಷ್ಟ್ರೀಯ ಅಧ್ಯಕ್ಷರಾಗಿರುವಂಥ ಮಲ್ಲಿಕಾರ್ಜುನ್ ಖರ್ಗೆ ಅವರು ಒಂದು ಆತಂಕವಾದಿ ಅನ್ನುವಂಥ ಒಂದು ಪದ ಅವರೇನು ಮಾಡಿದ್ದಾರೆ ಅದು ತುಂಬ ಕೆಟ್ಟದಾಗಿ, ಅಂದರೆ ಅವರೊಂದು ರಾಷ್ಟ್ರೀಯ ಅಧ್ಯಕ್ಷರಾಗಿ ಅವರ ಘನತೆ ಮತ್ತು ಗೌರವಕ್ಕೆ ಕೂಡ ಅದು ಶೋಭೆ ತರುವಂಥದ್ದಲ್ಲ. ಮತ್ತು 3 ಬಾರಿ ಈ ದೇಶದಲ್ಲಿ ಅಂದರೆ ಸತತವಾಗಿ ಪ್ರಧಾನಮಂತ್ರಿಗಳಾಗಿ ಇಡೀ ವಿಶ್ವದಲ್ಲೇ ಹೆಸರನ್ನು ಮಾಡಿ ಇಡೀ ದೇಶದಲ್ಲಿ ಶಾಂತಿ, ಸೌಹಾರ್ದತೆ ಮತ್ತು ಅಭಿವೃದ್ಧಿ ಮತ್ತು ಇಡೀ ನಮ್ಮ ಒಂದು ಭಾರತದ ಗೌರವವನ್ನು ವಿಶ್ವದಲ್ಲೇ ಒಂದು ಎತ್ತರಕ್ಕೆ ತಗೊಂಡೋಗಿರುವಂಥ ನರೇಂದ್ರ ಮೋದಿಜಿಯವರ ಬಗ್ಗೆ ಮಲ್ಲಿಕಾರ್ಜುನ ಖರ್ಗೆ ಅವರು ಮಾತಾಡಿರುವಂಥ ಮಾತುಗಳು ತುಂಬ ಖಂಡನೀಯವಾಗಿತ್ತು. ಕುಡ್ಲ ತಾಲೂಕು ಕಂದಾವರ ಗ್ರಾಮದ ದೈವರಾಜ ಗೋರ್ದಬ್ಬೂರ್ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ ನೇಮ ಏಪ್ರಿಲ್ 2024 ಮುಟ ನಡತೊಂದುಂಡು ಬುಧವಾರ ಪಿರ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತೆರು. ಕುಡ್ಲ ತಾಲೂಕು ಕಂದಾವರ ಗ್ರಾಮದ ಬೈಲು ಕಂದಾವರ ಕರೆತ ದೈವರಾಜ ಗೋರ್ದಬ್ಬು ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ ನೇಮ ಏಪ್ರಿಲ್ 2024 ಮುಟ ನಡತೊಂದುಂಡು ಬುಧವಾರ ಪಿರ ಪ್ರತಿಷ್ಠೆ ಬೊಕ ಕಲಶಾಭಿಷೇಕ ಅಟ್ಟಣೆ ಆದಿತ್ತಂಡು ಕಾಂಡಗಣ ಹೋಮ ನಡಪಾದ ದೈವಲೆನ ಭಂಡಾರವತಿ ನಡೆದು ಬೊಕ್ಕ ಕೋರ್ದಬ್ಬು ತನ್ನಿಮಾನಿಗ ಗುಳಿಗ ಪಂಜರ್ಲಿ ಬೊಕ ರಾಹು ದೈವಲೆನ ಪಿರ ಪ್ರತಿಷ್ಠೆ ಮಲ್ತದ ಕಲಶ ಮೈತದ ತಂಬಿಲ ಕರಿತೆರ ಭಜನಾ ಸಂಕೀರ್ತನೆ ಮಧ್ಯಾಹ್ನ ನುಪ್ಪ ಪ್ರಸಾದ ಅಟ್ಟಣೆ ಆದಿತ್ತಂಡು ಊರು ಪರ ಊರ್ಲೆನ ಭಕ್ತಿರಿ ದೈವ ಕಾರ್ಯಲೆಡು ಪಾಲ್ದೊಂಡೆರ. ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರ ರಾಮನಾಥ ಅತ್ತಾರ್ ಬೈಲು ಏತ ಮೊಗೆರ್ಗುತ್ತು ಕಾರ್ಯ ಗುರ್ಕಾರ್ಯರು ಪ್ರಕಾಶ್ ಶೆಟ್ಟಿ ಕಂದಾವರ ಮೇಗಿನ ಮನೆ ಪ್ರಧಾನ ಸಂಚಾಲಕರ ಶೋನಿತ್ ಶೆಟ್ಟಿ ಕಂದಾವರ ಗುತ್ತು ಪ್ರಧಾನ ಕಾರ್ಯಂತರ ಸತೀಶ್ ಶೆಟ್ಟಿ ಕಂದಾವರ ಹೊಸಮನೆ ಪಣೌದ ಗುರ್ಕಾರ್ಯರು ವರದರಾಜ್ ಕಂಬಳಿ ಕಂದಾವರ ಮೇಗಿನ ಮನೆ ಸಾನದ ಪೂಜಾರಿ ನಾಗಪ್ಪ ಕೋಟ್ಯಾನ್ ಗುರಿಕಾರ್ಯರ ನಿತಿನ್ ಕೋಟ್ಯಾನ್ ಕಂದಾವರ ಪದೋಬಕ ಮಾತಾ ಸಮಿತಿಲೆನ ಸದಸ್ಯರು ಈ ಪೊರ್ತುಡಿತ್ತರ. ರಾತ್ರಿ ದೈವರಾಜ ಕೋರ್ದಬ್ಬು ಬಕ ತನ್ನಿಮಾನಿಗ ದೈವಲೆನ ನೇಮ ನಡತಂಡು ಊರು ಪರ ಊರ್ಲೆನ ಭಕ್ತರು ದೈವರಾಜ ಕೋರ್ದಬ್ಬು ದೈವಸ್ಥಾನದ ಆಡಳಿತದಕ್ಲು ಸಮಿತಿಲೆನ ಪದಾಧಿಕಾರುಲು ಸದಸ್ಯರ ನೇಮತುದು ಕರಿಗಂಧ ಬೂಲ್ಯಾದೆ ತೊಂಡೆರ. ಏಪ್ರಿಲ್ 23 ಗುರುವಾರ ರಾತ್ರಿ ಗುಳಿಗ ಪಂಜುರ್ಲೆ ದೈವಲೆನ ನೇಮ ರಾಹುಗುಳಿಗ ದೈವದ ಕೋಲ ನಡಪರೆ ಉಂಡು.
ಹೆಜಮಾಡಿದ ಕುಜುಮಮ್ಮನಟ್ಟಿ ಜಾರಂದಯ್ಯ ದೈವಸ್ಥಾನಡು ವರ್ಷದ ನೇಮ ಬುಧಾರ ನಡೆತಂಡ ಒಂಜಿ ಕುಟುಂಬಡು ರಡ್ಡು ಇಲ್ಲಲ್ದಕ್ಲು ಕುಜುಮಮ್ಮನಟ್ಟಿ ಇಲ್ಲು ಬೊಕ ಪಡ್ಡೆ ಇಲ್ಲಲ್ದಕ್ಲು ಒಟ್ಟು ಸೇರಿದ ಆರಾಧನೆ ಮಲ್ಪನ ವಿಶೇಷತೆ ಈ ಕ್ಷೇತ್ರಗುಂಡು. ನಡುಕುದ್ರು ನಡುಚಾವಡಿ ಕಾರ್ನಾಡು ಧರ್ಮಸ್ಥಾನ ಕಾರ್ನಾಡು ಮಾಗಂದಡಿ ಚಿತ್ರಾಪು ಆದಿಂಚ ಧರ್ಮ ದೈವ ಜಾರಂದಯ್ಯ ಸವಾರಿ ಪೋದು ಬತ್ತಿನ ಊರು ಹೆಜಮಾಡಿ ಆದಿತ್ತದ ಅವಳು ಕುಜುಮಮ್ಮನಟ್ಟಿ ಇಲ್ಲಗು ಪೊಗ್ಗುದು ದುಮ ಪೂಜಾರಿನ ಪತ್ತೊಂದು ಮೇರೆ ಒಂದು ಬತ್ತಿನ ಜಾರಂದಯ್ಯ ಕುಜುಮಮ್ಮನಟ್ಟಿ ಜಾರಂದಯ್ಯ ಪಂಡದ ಕಾರ್ಣಿಕ ತೋಜಾಯಿನ ದೈವ ಆದುಂಡು. ಕುಜುಮಮ್ಮನಟ್ಟಿ ಬೊಕ್ಕ ಪಡ್ಡೈ ಇಲ್ಲಿ ಇಂಚ ಒಂಜಿ ಕುಟುಂಬಡು ರಡ್ಡು ಇಲ್ಲಲ್ದಕ್ಲು ಜಾರಂದಯ್ಯ ಬಂಟ ದೈವಲೇನ ಆರಾಧನೆ ಮಲ್ತೊಂದು ಬೈದೆರು. ಕುಜುಮಮ್ಮನಟ್ಟಿ ಇಲ್ಲಲ್ದ ಜಾರಂದಯ್ಯ ಬೊಕ್ಕ ಪಡ್ಡೆ ಇಲ್ಲಲ್ದ ಬಂಟೆ ಒಟ್ಟು ಸೇರಿದ ಆರಾಧನೆ ನಡ್ತೊಂದಿತ್ತದ ಬುಧಾರ ಹೆಜಮಾಡಿ ಕುಜುಮಮ್ಮನಟ್ಟಿದ ಜಾರಂದಯ್ಯ ದೈವಸ್ಥಾನಡು ವರ್ಷದ ನೇಮ ನಡೆತಂಡ. ಗಗ್ಗರ ತೆಚ್ಚಾದ ಅಣಿಕಟ್ಟದ ಮುಗ ಹಿಡ್ದು ಜಾರಂದಯ್ಯ ಬಂಟೆರನ ನೇಮ ಭಾರಿ ಸಂಭ್ರಮಡು ನಡೆತಂಡ. ಕುಜುಮಮ್ಮನಟ್ಟಿ ಸಾನದ ಇಲ್ಲಲ್ದ ಕುಟುಂಬದಕ್ಲು ಹೆಜಮಾಡಿ ಪಡುಮನಿ ಕುಟುಂಬದಕ್ಲು ಹೆಜಮಾಡಿ ಪಡುಕೆರೆ ಬಿರ್ಬೇರೆ ಸಭಾದ ಗುರ್ಕಾರ್ಲು ಬೊಕ ಸದಸ್ಯರು ಪಡುಕೆರೆ ಪೊಂಜೋಲೆನ ಮಂಡಲದಕ್ಲು 10 ಸಮಸ್ತೆರು ಊರು ಪರ ಊರ್ಲೆನ ಭಕ್ತಿರ ನೇಮತುದು ದೈವಲೆನ ಇಂಬುನಟ್ಟೊಂದು ಬೂಲ್ಯ ಪ್ರಸಾದ ದೆತ್ತೊಂಡೆರು. ಕುಡ್ಲದ ವಾಮಂಚೂರು ತಿರುವೈಲ್ದ ಶ್ರೀ ಅಮೃತೇಶ್ವರ ದೇವಸ್ಥಾನ ನಡತಿನ ಕಾಲಾದಿ ಜಾತ್ರೆ ಗುರುವಾರ ರಾತ್ರಿ ನಡುಪನ ಕೊಡಮಂದಾಯ ನೇಮದ ಒಟ್ಟುಗು ಅಕ್ಕೀರಿ ಆ ಒಂದುಂಡು ಬುಧವಾರ ರಾತ್ರಿ ದೇವಿರನ ಜಲಕದ ಉಚ್ಚಯ ನಡತಂಡು. ಕುಡ್ಲ ವಾಮಂಜೂರ್ದ ತಿರುವೈಲ್ ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಕಾಲದಿ ಉಚ್ಚಯ ಕುಡುಪು ನರಸಿಂಹ ತಂದ್ರೆಯರ್ನ ಪೌರಾಹಿತ್ಯುಡು ಪ್ರಧಾನ ಪೂಜೆ ಮಲ್ಪನ ಟಿ ಬಾಲಕೃಷ್ಣ ಭಟ್ರಿತದ ನಡ್ತೊಂದುಪ್ಪುನ ಜಾತ್ರೆಡು ಬುಧಾರ 9ನೇ ದಿನ ಓಕುಳಿ ದೇವಿರನ ಜಳಕ ಅಟ್ಟಣೆ ಮಲ್ತದಿತ್ತೆರ ಕಾಂಡಿ ದೇವಿರನ ಗುಂಡದ ಬಾಕಿಲ್ದಿತ್ತದ ಪ್ರಸನ್ನ ಪೂಜೆ ಕರಿತದ ಭಕ್ತರಿಗೆ ಪ್ರಸಾದ ಕುರಿಯರ ಭಕ್ತರಿಡ್ದ ಸೊಲಬರ ಸೇವೆ ಮಧ್ಯಾಹ್ನ ಮಹಾಪೂಜೆ ನಡತಂಡ ರಾತ್ರಿ ದೇವಿರನ ಬಲಿ ಬಿದ್ದಾರ್ದ ಓಕುಳಿ ಜಲಕ ಆದ ಜಾತ್ರೆದ ಕುಡಿಜಾಯರ ಆಡಳಿತಾಧಿಕಾರಿ ಅದುಪುನ ಗುರುಪುರ ಕಂದಾಯ ಇನ್ಸ್ಪೆಕ್ಟರ್ ಪೂರ್ಣಚಂದ್ರ ತೇಜಸ್ವಿ ಊರು ಪರ ಊರ್ಲಿನ ಭಕ್ತರು ಈ ಪುರ್ತಡಿತದ ಶ್ರೀ ಅಮೃತೇಶ್ವರ ದೇವರನ ಇಂಬನಟ್ಟೊಂಡರ ಕಾಲಾದಿ ಉಚ್ಚೇಡು 23 ಗುರುವಾರ ರಾತ್ರಿ ಕೊಡಮಂದಾಯ ಬೊಕ ಪರಿವಾರ ದೈವಲೆನ ನೇಮ ನಡತೊಂದುಂಡು.
ಪಡುಬಿದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಬ್ರಹ್ಮಕಲಶದಲ್ಲಿ ಕೊಡು ಪೂಜೆ ಕಾಣಿಕೆ ಮೆರವಣಿಗೆ ಏಪ್ರಿಲ್ 21 ಮಧ್ಯಾಹ್ನ 3 ಗಂಟೆಗೆ ನಡಪೆರೊಂದು ಪೂಜೆ ಕಾಣಿಕೆ ಸಮಿತಿ ಪ್ರಧಾನ ಸಂಚಾಲಕರು ದೇವಿ ಪ್ರಸಾದ್ ಶೆಟ್ಟಿ ಪಂತೆರ. ಪಡುಬಿದ್ರೆ ಪೂಜೆ ಕಾಣಿಕೆ ಸಮಿತಿದ ಪ್ರಧಾನ ಸಂಚಾಲಕರು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಮಾಧ್ಯಮಗೂ ಮಾಹಿತಿ ಕೊಡದು ಒಡಿಪು ಜಿಲ್ಲೆದ ಪಡುಬಿದ್ರಡ ಜೀರ್ಣೋದ್ಧರಾಯನ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಬ್ರಹ್ಮಕಲಶದಲ್ಲಿ ಕೊಡು ಪೂಜೆ ಕಾಣಿಕೆ ಮೆರವಣಿಗೆ ಏಪ್ರಿಲ್ 21 ಮಧ್ಯಾಹ್ನ 3 ಗಂಟೆಗೆ ಶುರುವಾಪಣಂದು ಪಂಡ್ಯರ ರಾಜ್ಯ ಬೇತೆ ರಾಜ್ಯ ಬೊಕ್ಕ ಬೇತೆ ಬೇತೆ ಜಿಲ್ಲೆಯಲ್ಲಿಡ್ದು ಪೂಜೆ ಕಾಣಿಕೆ ಬರಿಯರೆ ಉಂಡು ಊರುದ ಧಾರ್ಮಿಕ ಕ್ಷೇತ್ರಲ್ಲಿಡ್ದು ಬೊಕ್ಕ ಸಂಘ ಸಂಸ್ಥೆಲಿಡ್ದು ಮಲ್ಲಮಟ್ಟುಡು ಪೂಜೆ ಕಾಣಿಕೆ ಸಮರ್ಪಣೆ ಆಯ್ರುಂಡು ಪಂಡ್ಯರ. ಪೂಜೆ ಕಾಣಿಕೆ 11 ಒಡಿಪದಂಚಿಡ್ದ ಬರ್ಪುನಕ್ಲಿನ ಎರ್ಮಾಳು ಜನಾರ್ದನ ದೇವಸ್ಥಾನದ ಕೈತಲು ಎತ್ಕೊಂದು ಅಕ್ಲಿಗೆ ಪಾನಕದ ವ್ಯವಸ್ಥೆ ಮಲ್ಪಂಡು ಕುಡ್ಲಾಡ್ದು ಬರ್ಪುನ ಪುದೆ ಕಾಣಿಕೆ ಮೆರವಣಿಗೆ ಎರ್ಮಾಳು ಪಳ್ಳಿದ ಕೈತಲ್ ತಿರುಗದು ನಾರಳತ್ತಾಯ ದೇವಸ್ಥಾನದ ಎದುರುಡು ಎದ್ಕೊಂಡು ಅವಳು ಅಕ್ಲಿಗೆ ಪಾನಕ ವ್ಯವಸ್ಥೆ ಮಲ್ಪಣೊಂದು ಪಂಡಿರ. ಪಡುಬೇತ್ರ ಪೇಂಟೆಡ್ದ ಅಕ್ಲಿನ ಮಾಮಲ್ಲ ಪುದೆ ಕಾಣಿಕೆ ಮೆರವಣಿಗೆ ವಿದ್ಯಾರ್ಥ ಕ್ಷೇತ್ರಗೂ ಸಾಗುಂಡು ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಮಾರ್ಗದರ್ಶನಡು ಮಾತಾ ಅಟ್ಟಣೆ ಮಲ್ದನಂದು ದೇವಿ ಪ್ರಸಾದ ಶೆಟ್ಟಿ ಪಂಡಿರ. ಪಡುಬಿದ್ರಿಯ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಭವ್ಯವಾದಂಥ ವೈಭವದ ಬ್ರಹ್ಮಕಲಶೋತ್ಸವ ಇದೇ ಬರುವ ಏಪ್ರಿಲ್ 23ರಿಂದ ಮೇ 4ರವರೆಗೆ ಬಹಳ ಅದ್ಧೂರಿಯಾದಿ ಅತ್ಯಂತ ಒಂದು ಸಡಗರದಿಂದ ನಡೀಲಿಕ್ಕಿದೆ. ಎಲ್ಲ ಭಗವದ್ಭಕ್ತರು, ನಮ್ಮ ವಿವಿಧ ಸಂಘ ಸಂಸ್ಥೆಯವರು, ಧಾರ್ಮಿಕ ಮುಖಂಡರು ಮತ್ತು ಎಲ್ಲ ಸಮಾಜದ ನಾಯಕರುಗಳಲ್ಲಿ ನಾನು ಮನವಿ ಮಾಡಿಕೊಳ್ಳುವುದು, ಪಡುಬಿದ್ರಿದ ಉಲ್ಲಯನ ಒಂದು ಕೃಪೆಗೆ ಪಾತ್ರರಾಗ ಬಯಸುವವರು ತಾವು ಮನೆ ಮನೆಯಿಂದ ಊರಿಂದ ಜಿಲ್ಲೆಗಳಿಂದ ಹೊರೆ ಕಾಣಿಕೆಗಳನ್ನು ಸಮರ್ಪಣೆ ಮಾಡುವಂಥ ಅವಕಾಶ ಇದೆ. ಇದೇ ಆದಿತ್ಯವಾರ 26ನೇ ತಾರೀಕು 3:30ಕ್ಕೆ ಪಡುಬಿದ್ರಿಯ ಪೇಟೆಯ ಗುಂಡ್ಲಾಡಿ ಕಟ್ಟೆಯಿಂದ ಭವ್ಯವಾದಂಥ ಐತಿಹಾಸಿಕವಾದಂಥ ಹೊರೆ ಕಾಣಿಕೆ ನಡೀಲಿಕ್ಕಿದೆ. ತಾವು ಪಾಲ್ಗೊಳ್ಳಿ, ತಮ್ಮವರನ್ನು ಕರೆತನ್ನಿ. ತಮ್ಮ ಹೊರೆ ಅದು ದೇವರ ಅನ್ನಪ್ರಸಾದಕ್ಕೆ ಅದು ಬಳಸುವಂಥ ಅವಕಾಶವನ್ನು ತಾವು ಇದರಲ್ಲಿ ಭಾಗಿಯಾಗುವ ರೀತಿಯಲ್ಲಿ ಸಾಕಾರ ಮಾಡಬೇಕು. ವಿಶೇಷವಾಗಿ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾದಂಥ ಕೊಡುಗೈ ದಾನಿ ಕೊರಂಗ್ರಪಾಡಿ ಪ್ರಕಾಶ್ ಶೆಟ್ಟಿಯವರ ನೇತೃತ್ವದಲ್ಲಿ ನಡೆಯುವಂಥ ಈ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಾವೆಲ್ಲ ಸಾಕ್ಷಿಯಾಗೋಣ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡ ನನ್ನೆಲ್ಲ ಇದೇ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.